ಹಾಯ್ ಗೈಸ್, ಮಾತ್ರೆಗಳ ನಮಸ್ಕಾರ. ಯಾರಿತ್ತ ಪನ್ನೊಂದು ನಿಪ್ಪುನ ಮಣ್ಣಂದ ಟ್ಯಾಟೋದ ಬಗ್ಗೆ ಪನ್ನೊಂದಿಲ್ಲ. ಮಾತ್ರೆಗಳ ಟ್ಯಾಟೋ ಪಣ್ಣ ಮಸ್ತ್ ಇಷ್ಟ ಇಪ್ಪುನು. ಅವೈತ ಜನಕ್ಕೆ ಪಾಡ್ರ ಮತ್ತು ಅವಕಾಶ ಎಲ್ಲ ತಿಕ್ಕುಜ ಪೇಮೆಂಟ್ದ ಪ್ರಾಬ್ಲಮ್ ಇಪ್ಪುಂಡು. ಅತಂದ ಮಸ್ತ್ ಕೆಲವು ಪ್ರಾಬ್ಲಮ್ಸ್ ಇಪ್ಪುವ ಅಂಚಿನಿಟ್ಟು ಎಂಕ್ಲನ ನನ್ನ ಫ್ರೆಂಡ್ ಅವ್ರು ಇಲ್ಲೇರಿ ಆರ್ಟಿಸ್ಟ್ ಆರು. ಅವ್ರನ್ನ ಇನ್ಸ್ಟಾಗ್ರಾಮ್ ಇಡ್ಲ ಚಾನಲ್ ಉಂಡು, ಸೋಲಿಂಕ್ ಟ್ಯಾಟೋ ಫ್ರೀಲ್ಯಾನ್ಸರ್ ಅಂದು. ಅದು ಎಡ್ಡೆ ಆರ್ಟಿಸ್ಟ್ ಮತ್ತೆ ರೆಗ್ಲ ಆಫ್ ರೇಟೆಡ್ ಟ್ಯಾಟೋ ಪಾಡ್ದು ಕೊರೊಂದಿಲ್ಲೇರಿ. ಅಂಚೆನೆ ಇತ್ತೆ ಯಾನು ಅರ್ನ ಇಲ್ಲಡೆ ಪೋವಂದಿಲ್ಲ. ನಿಗ್ಲಿಗೆ ಅಲ್ಪ ಕೊನದು ಅರಿನ ಪರಿಚಯ ಮಲ್ತದೆ ಬುಕ್ಕ ಅರ್ನ ಕಾಂಟ್ಯಾಕ್ಟ್ ಪುರ ನಿಗ್ಲಿಗೆ ಅಂತ ತೆರಿಪಾವೆ ಐಟೆ ನಿಗ್ಲ ಆಯ್ನಾತು ಆಪಣದಿಲ್ಲ. ಮಸ್ತ್ ಕಮ್ಮಿದು ಮತ್ತು ಪಾಡೊಂದು ಬರ್ಪೇರಿ ಟ್ಯಾಟೋ. ಇತ್ತೆ ಯಾರನ್ನ ಆಫರ್ ನಡ್ತದೊಂದು 50% ಅಂಚೆ ನಿಗ್ಲ ಆಯ್ನಾತು ಯೂಸ್ ಮಲ್ತೊಲ್ನಿ. ಜಸ್ಟ್ ಯಾನಾರ್ನ ಇಲ್ಲಡೆ ಪೋದು ನಿಗ್ಲಿಗೆ ಅರಿನ ತೊಚ್ಪಾವೆ ಪರಿಚಯ ಮಲ್ಪ. ಇತ್ತೆ ಯಾರು ಟ್ಯಾಟೋ ಪಾಡೊಂದಿಲ್ಲ ಪಂಡು ನಿಂಗೆ ಕೊಂಜಿ ಎಲ್ಲಿಯ ಕಾಲ್ ಮಲ್ತು ಪಂಡೇರು ಅಂಚೆ ಇತ್ತು ಬಿದೊಡೊಂದಿಲ್ಲ. ರೀಚ್ ಆಯ್ತು ಟ್ಯಾಟೋ ಕುಡ್ಪ ಒಂದಿಲ್ಲೇರಿ. ಹಾಯ್ ನಮಸ್ಕಾರ. ನಮ್ಮ ತೊಂದರೆ ಈರೆಂಚೊಲ್ಲರು ಇಲ್ಲ ಗೈಸ್ ನಿಗ್ಲಿಗೆ ಅಂತ ಯಾರು ಟ್ಯಾಟೋ ಕುಡ್ಪ ಒಂದಿಲ್ಲೇರಿತ್ತೆ. ಹಾಯ್ ಅನ್ನೆ ಏನು ಹುದರಿಂಚ ಕಾರ್ತಿಕ್ ಎಂಚಾಪು ಟ್ಯಾಟೋ ತೊಂದರಿಜ್ಜದೆ ಮಸ್ತ್ ಜಾಲಿ ಮಂತ ಒಂದಿಲ್ಲೇರು ಮಾತ್ರ ಎಂಚ ಬೊಕ್ಕ ಮೇರೆ ರಂಜಿತ್ ಬಂಡದು ಟ್ಯಾಟೋ ಆರ್ಟಿಸ್ಟ್ ಹೌದು ಎಲ್ಲಿ ಅಂದಲ್ಲ ಮಲ್ತೊಂದಿಲ್ಲಾರತ ಎಂತ ಮಸ್ತ್ ಜನಕ್ಕೆ ಟ್ಯಾಟೋ ಪುರ ಬಿಡ್ಪಾಯಿರು ಮುಲ್ಪ ಮಸ್ತ್ ಜನ ಬರ್ತೀರು. ಮೇರೆ ಇಲ್ಲೇ ಟ್ಯಾಟೋ ಬಿಡ್ಪವನ ಮೇರೆ ಹೋಮ್ ಮೇಡ್ ಟ್ಯಾಟೋ ನಿಕ್ಕಲ್ ಪನ್ಯ ಡಿಸೈನ್ ಬಿಡುಪ ಅದು ಕೊಡ್ತೀರಿ ಹೊಲ್ಪಲ್ಲ ಅವಡು ಸೊ ಹಾಯ್ ಹಲೋ ನಮಸ್ಕಾರ. ಯಾನಿಕ್ಲೆನ ಮೋಕಿದ ಟ್ಯಾಟೋ ಆರ್ಟಿಸ್ಟ್ ರಂಜಿತ್. ಎನ್ನ ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಡು ಸೋಲಿಂಕ್ ಟ್ಯಾಟೋ ಫ್ರೀಲ್ಯಾನ್ಸರ್ ಬಂದು. ಸೊ ಏರಲ್ಲ ಎನ್ನ ವರ್ಕ್ ತೋಡಿತ್ತು ನಾನು ಐಟ್ ಓದು ತೂವಲ್ಲಿ ಬೊಕ್ಕ ನಮ್ಮನ್ನ ಸಚಿನನ್ನೇ ಬೈದಿರು. ಸೊ ಆರು ರಿಕ್ವೆಸ್ಟ್ ಮಾಡಿದಿರು ಆರ್ನ ಸಬ್ಸ್ಕ್ರೈಬರ್ ನಕ್ಲಿಗೆ 50% ಆಫ್ ಕೊರಡುಂಡು. ಡೆಫಿನೆಟ್ಲಿ 50% ಆಫ್ ಉಂಡು. ನಿಕ್ಲು ಬಲ್ಲೆ ಸಚಿನ ಒಂಜಿ ಪುದರ್ ಬಲ್ಲೆ ಯಾವು ನಿಕ್ಲೆ 50% ಆಫ್ ಕೊರ್ಪ. ಬೊಕ್ಕ ಒವ್ವೇ ಟೈಪ್ದ ಬ್ಯಾಂಡ್ ಟ್ಯಾಟೋ ಇಜಿಂದ ಶೇಡಿಂಗು ಬೊಕ್ಕ ಮಂಡಲ ಬೊಕ್ಕ ಪೋರ್ಟ್ರೇಟ್ ಟ್ಯಾಟೋ ಓ ಇತ್ತನಲ್ಲ ಪಲ್ಲೆ ರೆಫರ್ ಒಂದು 2 ಇತ್ತನ ಪಲ್ಲೆ ನಿಕ್ಲೆ ಫ್ರೆಂಡ್ಸ್ ಇತ್ತ ಪಡ್ಲ ನಿಕ್ಲೆಗೆ ಇತ್ತನ ಪಲ್ಲೆ. ಈ ವಿಡಿಯೋ ಶೇರ್ ಮನ್ಪ್ಲೆ ಬೊಕ್ಕ ವಿಡಿಯೋ ಎಡೆಡೆ ಬಿಡೊಂದಿಲ್ಲ ಸಚಿನನ್ನೇ. ಸೊ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬೊಕ್ಕ ಒಂಜಿ ಲೈಕ್ ಒಂಜಿ ಡೆಫಿನೆಟ್ಲಿ ಕೊರೋಡೆ ನಿಕ್ಕುಲು ದಯಪಂಡ ಆತ ಎಫೋರ್ಟ್ ಮಾಡ್ಬೇಕು ವಿಡಿಯೋ ಅನ್ಪನಾಗ. ಸೊ ನಿಕ್ಲೆ ಒಂಜಿ ಸಪೋರ್ಟ್ ಬೋಡು ಸಪೋರ್ಟ್ ಇತ್ರ ಮಾತ್ರ ಈತ್ ಸಮಯ ಸಪೋರ್ಟ್ ಅಂತ ಇದ್ದಾರೆ ಇನ್ಸ್ಟಾಗ್ರಾಮ್ ಬಿಡವಾಡು ಪೂರ ಎಟ್ಲ ಒಂದು ಸಪೋರ್ಟ್ ಅನ್ಪ್ಲೆ ಬೊಕ್ಕ ಮಸ್ತ್ ಬಂಡ್ರೆ ಜಾಲಿ ಉಂಡು ವಿಡಿಯೋ ತೊಗೊಂಡಿಪ್ಲೆ ಜಾಲಿ ಉಂಡು ಪಂಡೇರು ತುಳುನಾಡು ಸೊಗಸು ಯೂಟ್ಯೂಬ್ ಚಾನಲ್ ಬೊಕ್ಕ ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಡು. ಅವೆತ್ತ ಫಾಲೋವರ್ಸ್ ನಕ್ಲೆಗೆ 50% ಆಫ್ ಉಂಡು. ಅಂಚೆನೆ ಸಚಿನ್ ಡಾಮಿನೋರ್ 400 ಚಾನಲ್ ಉಂಡು. ಐತ ಪುದರ್ ಬಂದು ಬತ್ತನಲ್ಲಿ ನಿಕ್ಲೆ 50% ಆಫ್ ಕೊಡ್ತೇವೆ. ಅಂಚೆನೆ ಎಡ್ಡೆ ಮಸ್ತ್ ಟ್ಯಾಟೋ ಬಿಡ್ಪದ ಅನುಭವ ಉಂಡು ಮೇರೆಗೆ ಫಸ್ಟಿಂದ ಅತ್ತು ಎಡ್ಡೆ ಟ್ಯಾಟೋ ಪುರ ಬಿಡ್ಪದಿರ್ತಲ್ಲ ಯಾರನ್ನ ಕೈಟ್ಲು ಉಂಡು ಅಂಚೆನೆ ಎನ್ನ ಕೈಟ್ಲು ಉಂಡುತ್ತದೆ ಮುಂದೆಲ್ಲ ಆರೇ ಬಿಡ್ಪದನ ಆಲ್ಮೋಸ್ಟು ಎಡ್ಡೆ ರೆಸ್ಪಾನ್ಸ್ ತೆಗೆದುಂಡು. ಅಂದರೆ ಮಾತೆ ಎಲ್ಲ ಒಂದು ಸಪೋರ್ಟ್ ಮಲ್ಪೋಡು ತಲೆ ಮೇರೆ ಕಾರ್ತಿಕ್ ಏರ್ ಪಂಡದು ಪಡು ಮಾರ್ನಾಡಿಡ್ದು ಬೈದೇರಿ ಇಡೀಗೆ ಬಾರಿ ದೂರ ಹೊಡ್ದು ಬೆದ್ರದ ಊರು ಹೊಡ್ದು ಎಂಗ್ಲ ಬೆದ್ರಾಡ್ದು ನಾಡೊಂದು ಬೈದೇರಿ. ಅಂಚೆ ಯಾರನ್ನ ಫ್ರೆಂಡ್ ದೀಪಕ್ ಬಂದು ಆರು ರೆಕಮೆಂಡ್ ಮಾಡ್ತಾನೆ ಇಡೀ ಮಟ್ಟ ಬೈದೇರಿ. ಅಂಚೆ ಆವಡೆ ಎಂಕ್ಲೆಗ್ಲ ಖುಷಿ ಆಂಡು ಅರಿಗೆ ಆರೊಂಜಿ ನಾಡೊಂದು ಬತ್ತನೆ ಇಡೀಗೆ. ಅಂಚೆ ಮಾತೆ ಎಲ್ಲ ಬಲಿ ಟ್ಯಾಟೋ ಪಾಡ್ಪಾಲೆ ನಿಕ್ಕಲ ಮನಸ್ಸು ಎಂಜಿನ ಅಚ್ಚೆ ಉಂಡು ಐದು ನಿಗ್ಲ ಕೈತು ಕಾರ್ ಪುರ ಪಾಡ್ದು ಕೊರ್ಕ ನಿಕ್ಲೆ ಟ್ಯಾಟೋ ಬಿಡ್ಚಾ ನಿಕ್ಲೆ ಇಲ್ಲ ನೀನು ಬಿಡ್ಪಾಗ ಇಲ್ಲ ಇಲ್ಲ ಚುಕ್ಕಿ ಮೂಜಿ ನಕ್ಷತ್ರ ಎಡ್ಡೆ ಎಫರ್ಟ್ ಪಾಡೊಂದಿಲ್ಲೇರಿ. ಇತ್ತೆ ಲೈನಿಂಗ್ ಆತನ್ರಿ ನಾನು ನಿನ್ನೆ ಫುಲ್ಲು ಶ್ಯಾಡೋ ಪೂರ ಬತ್ತದ ನನಗೆ ಲಾಸ್ಟ್ ಮೂಮೆಂಟ್ ಎಂಚ ಬರ್ಕೊಂಡು ತೂಕ ನಮ್ಮ ಆತ್ನೆಟ ಯಾನ್ಲ ಕಾತು ಕುಲ್ಲುವೆ ಡಿಪ್ಲೇ ನಿಕಲ್ಲ ಲೈನ್ ಡಿಪ್ಲೇ ಸುಲೆ ಸೋಲಿಂಗ್ ಟ್ಯಾಟೋ ಫ್ರೀಲ್ಯಾನ್ಸರ್ ಟ್ಯಾಟೋ ಆರ್ಟಿಸ್ಟ್ ರಂಜಿತ್ ನಾಯ್ಕ್ मेरे ना
ಮೇರೆ ಅಮೃತ ಹಸ್ತೋಡು ಮೂಡ್ದು ಬತ್ತಿನಂಚಿತ್ನ ಟ್ಯಾಟೋ ಕಾರ್ತಿಕೇರ್ ಎಂಚ ಬೇನೆ ಹಾಪುಂಡೆ ಅಂತ ಬೇನೆ ಹಾಪುಂಡಿಗೆ ಆಂಡಲ ಜಾಲಿ ಹಾಪುಂಡಿಗೆ ಎಂತ ಪಿಜಿನ್ ಬರತ್ತಲೆ ಕಾಪ್ನತೆ ಫೈನಲ್ ಟಚ್ ಅಪ್ ಉಂಟು ಗೈಸ್ ಫೈನಲ್ ಟಚ್ ಅಪ್ ಚೂರಿಪ್ಪು ನನ್ನ ಒಂಜಿ ಲೈನ್ ಪರುಂಡು ಅವು ಅಂತ ನಿಜ ಬೊಕ್ಕ ತೆಚ್ಚ ಫುಲ್ ಎಂಚ ಆಪುನೊಂದು ಕಾತುಕೊಲ್ಲುದೆ